ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14-19-22 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರವಾಯಿನ ಜೋಕುಲೆ ಒವ್ವೇ ದೇಹದಾರಿನ ನೆನಪು ಮಲ್ಪನಿರ್ದವರ ಮುಕ್ತಿ ಜೀವನ್ಮುಕ್ತಿ ತಿಕ್ಕುಜಿ ಬಾಬನೇ ನಿಕಲಿಗೆ ಡೈರೆಕ್ಟ್ ಆಸ್ತಿನ ಕೊರೊಂದುಲ್ಲೇರು. ಪ್ರಶ್ನೆ: ಬಾಬನ ಜೋಕ್ಲ ಐಬೊಕ್ಕ ಮಾಯೆ ವಾ ಜೋಕ್ಲೆನ ತನ್ನ ಕಡೆಗೆ ಒಯ್ತನುಂಡು. ಉತ್ತರ: ಏರ್ನ ಉದ್ಯೋಗ ಪರತ್ ಸಂಬಂಧಡು ತಿರುಗೊಂದುಪ್ಪುಂಡು ಪೂರ್ಣ ಜ್ಞಾನ ಉಪ್ಪುಜಿ ಅಂಚನೆ ಒವ್ವಾಂಡಲ ಪರತ್ ಅಭ್ಯಾಸ ಒಪ್ಪುಂಡು ಅಂಚಿನ ಜೋಕ್ಲೆನು ಮಾಯೆ ತನ್ನ ಕಡೆ ಒಯ್ತನುಂಡು. ವಿಧೇದ ಸಂಘ ಮಸ್ತ್ ಹಾಳಾದುಂಡು, ಅವು ವಿನಾಶ ಮಲ್ಪುಂಡು. ಸಂಘದ ಪ್ರಭಾವ ಮಸ್ತ್ ಬೇಗ ಬೂರುಂಡು. ಐನೆಡ್ದವರ ಬಾಬಾ ಪನ್ಪೇರು ಜೋಕುಲೆ ಒರಿ ಬಾಬನ ಜೊತೆ ಉದ್ಯೋಗನು ದೀವನ್ಲೆ ಬ್ರಹ್ಮ ಬಾಬನು ಅನುಸರಣೆ ಮಲ್ಪುಲೆ ಒವ್ವೇ ದೇಹದಾರನ ಜೊತೆ ಪ್ರೀತಿ ದೀವರ್ಚಿ. ಗೀತೆ: ಇರೇನು ಪಡೇನ ಎಂಕುಲು ಜಗತ್ತನೇ ಪಡೆತ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲಿಗೆ ತೆರೆದು ಇತ್ತೆ ನಮ ಬೇಹದ್ದದ ಬಾಬರ್ದು ಆಸ್ತಿನ ದೆತೊಂದುಲ್ಲ. ಇದು ಮಸ್ತ್ ತೆರೀನು ಅಂಚಿನ ವಿಚಾರವಾದುಂಡು. ಪರಂಪಿತ ಪರಮಾತ್ಮ ಮಾತಾ ಧರ್ಮಸ್ಥಾಪಕರನ್ನ ತಮ್ಮ ತಮ್ಮ ಧರ್ಮವನ್ನು ಸ್ಥಾಪನೆ ಮಲ್ಪರೆಗೋಸ್ಕರ ಕಡಪುಡ್ದಿರು ಪನ್ಪನ ಗಾಯನ ಉಂಡು. ಐದು ಬೊಕ್ಕ ಅಕುಲು ಬತ್ತದು ಧರ್ಮನು ಸ್ಥಾಪನೆ ಮಲ್ತೇರು ಅಕುಲು ಬೇತೆಕ್ಲೆಗ್ಲ ಆಸ್ತಿನು ಕೊರ್ಪೆರು ಬಂದತ್ತು. ಆಸ್ತಿದ ಪಾತೆರಂತು ಇಜ್ಜಿ ಆಸ್ತಿನ ಕೊರ್ಪುಜೇರು ಆರು ಆಸ್ತಿನ ಕೊರ್ರೆ ಕ್ರಿಶ್ಚಿಯನರಿಗ್ಲ ಸಹ ಬಾಬತ್ತು. ಕ್ರಿಶ್ಚಿಯನರ್ನ ಬಾಬತ್ತು ಭಲೆ ಆರು ವಾ ಆಸ್ತಿನ ಕೊರ್ಪೇರು ಪನ್ಪುನ ಪ್ರಶ್ನೆ ಲಕ್ಕೊಂಡು. ಅಂಚನೆ ಆಸ್ತಿನ ಏರೆ ಕೊರ್ಪೇರು ಆರಂತೂ ಧರ್ಮ ಸ್ಥಾಪನೆ ಮಲ್ಪೆರೆ ಬರ್ಪೇರು. ಆರ್ನ ಪಿರವಡು ಕ್ರಿಶ್ಚಿಯನ್ ಧರ್ಮದ ಬೇತೆ ಆತ್ಮಲು ಬತ್ತದು ಪೋಪೇರು. ಆಸ್ತಿದ ಪಾತೆರನೇ ಇಜ್ಜಿ ಆಸ್ತಿನ ಬಾಬರ್ದೇ ದೆತ್ತು ನೋಡಾಪುಂಡು ತೆರೀಲೆ. ಇಬ್ರಾಹಿಂ ಬೌದ್ಧ ಕ್ರೈಸ್ತ ಇಂಚಿನಕುಲು ಬತ್ತೇರು ಅಂಡ ಅಕುಲು ದಾದ ಮಲ್ತೇರು ಏರೆಗೆ ಆಸ್ತಿನ ಕೊರಿಯರು ದಾಲ ಇಜ್ಜಿ ಆಸ್ತಿನ ಕೊರ್ಪುನಿ ಬಾಬನ ಕರ್ತವ್ಯನೇ ಆದುಂಡು. ಸ್ವಯಂ ನಿಕುಲೇ ಬರ್ಪರು ಆತ್ಮಲು ಪರೊಂದು ಒಂದು ವೃದ್ಧಿನ ಪಡೆಯೊಂದು ಉಪ್ಪೇರು. ಆಸ್ತಿ ಏಪಲ ರಚಯಿತರದೇ ತಿಕ್ಕುಣತ್ತೆ. ರಚಯಿತ ಪಂಡು ಸುರುತಕ್ಲೆಗ್ ಲೌಕಿಕ ಬಾಬಾದುಲ್ಲೇರು ಪಂಡ ಲೌಕಿಕ ಜನ್ಮ ಕೊರ್ನ ಅಪ್ಪ ಆದುಲ್ಲೇರು. ರಡ್ಡನೆಯದಾದ ಪಾರಲೌಕಿಕ ಬಾಬಾದುಲ್ಲೇರು. ಇಂದು ಮಾತಲ ಧಾರಣೆ ಮಲ್ಪನಂಚಿನ ಪಾತೆರಳಾದುಂಡು. ಧಾರಣೆ ಸಹ ಏರು ಬೇತಕ್ಲೆಗ್ ದಾನ ಮಲ್ಪೇರು ಅಕ್ಲೆಗ್ ಆಪುಂಡು. ಇತ್ತೆ ಬೇಹದ್ದದ ಬಾಬಾ ಮಾತಾ ಜೋಕ್ಲೆಗ್ಲ ಆಸ್ತಿನ ಕೊರ್ರೆ ಬೈದೇರು. ಬೇಹದ್ದದ ಬಾಬನೇ ಜೋಕ್ಲೆಗ್ ಬೇಹದ್ದದ ಆಸ್ತಿನ ಕೊರ್ಪೇರು. ಕ್ರಿಶ್ಚಿಯನ್ ಇಸ್ಲಾಂ ಬೌದ್ಧ ಇಂಚಿನಕ್ಲೆಗ್ ಬಾಬಾ ಒರಿಯಾದುಲ್ಲೇರು. ಮಾತೆರ್ಲ ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ಕ್ರೈಸ್ಟ್ ಸಹ ಗಾಡ್ ಫಾದರ್ ಪಂದು ಪಂತೇರು. ಬಾಬನು ಏಪಲ ಮರಪುಜೇರು. ಗಾಡ್ ಫಾದರ್ ಪಂದು ಓರಿ ನಿರಾಕಾರಗ್ ಪನ್ಪೆರತ್ತೆ. ಮಾತಾ ನಿರಾಕಾರ ಆತ್ಮದ ಅಪ್ಪ ಒರಿಯಾದುಲ್ಲೇರು. ಧರ್ಮಸ್ಥಾಪಕರಿಗಳ ಸಹ ಬಾಬಾ ನಿರಾಕಾರನೇ ಆದುಲ್ಲೇರು. ಆಯ್ನೆಡ್ದವರ ಆಸ್ತಿ ತಿಕ್ಕೊಂಡು ಮಾತೆಲ್ಲ ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ಭಾರತಡು ಮಾತ್ರನೇ ಈಶ್ವರ ಸರ್ವವ್ಯಾಪಿ ಪಂದು ಪನ್ಪೇರು. ಭಾರತುಡೆ ಮಾತೆಲ್ಲ ಸರ್ವವ್ಯಾಪಿ ಪಂದು ಪನ್ಪೆನು ಕಲ್ತೊಂದೇರು. ಒಂಜಿ ವೇಳೆ ಈಶ್ವರಿ ಸರ್ವವ್ಯಾಪಿ ಆದುಲ್ಲೇರು ಈಶ್ವರನು ನೆನಪು ಮಲ್ಪರು. ಸಾಧು ಸಂತೇರು ಸಾಧನೆ ಅಂಚನೆ ಪ್ರಾರ್ಥನೆ ಏರಿಗೆ ಮಲ್ಪೇರು. ಬಾಬಾ ಅಂತೂ ಕೇನುವಿರತ್ತೆ ಮಾತೆರೆಗ್ಲ ಒರಿಯೇ ರಚಯಿತ ಆದುಲ್ಲೇರು. ಆರೆ ಪತಿತ ಪಾವನಾದುಲ್ಲೇರು. ಸತ್ಯಗುಟ್ಟು ಮಾತೆರ್ಲ ಪಾವನೆರೆ ಎಪ್ಪೇರು. ಆಯ್ದವರ ಕುಟ ಪತಿತೆರು ಎಂಚಾಪೇರು ದೇವತೆಲೆ ವಾಮ ಮಾರ್ಗೊಡು ಪೋಪೇರು ಪಂದು ಬರೆತೇರು. ಇತ್ತೆ ಕುಟ ಪಾವನ ಪ್ರಪಂಚ ಸ್ಥಾಪನೆಯ ಒಂದುಂಡು. ದ್ವಾಪರದ ಆದಿರ್ದು ಪತಿತ ಪ್ರಪಂಚ ಪ್ರಾರಂಭ ಆಡು. ಈಶ್ವರ್ಯ ರಾಜ್ಯ ಅಂಚನೆ ಅಸುರಿ ರಾಜ್ಯ ಅರ್ಧ ಅರ್ಧ ಉಂಡು. ಇಂದು ಭಾರತದ ಪಾತೆರಾದುಂಡು. ರಾವಣನು ಭಾರತಡೆ ಪೊತ್ತದೇರು. ಐನಿರ್ದವರ ಬಾಬಾ ತೆರಿಪದು ಕೊರ್ಪೇರು. ಬೊಕ್ಕ ಒವ್ವೇ ಧರ್ಮಸ್ಥಾಪಕರು ಏರೆಗ್ಲ ಆಸ್ತಿನ ಕೊರ್ಪುಜೇರು ಅಂಡ ಧರ್ಮಸ್ಥಾಪನೆ ಮಲ್ಪೇರು. ಐನಿರ್ದವರ ಅಕ್ಲೇನು ನೆನಪು ಮಲ್ಪೇರು ಪಂಡ ಅರೇನು ನೆನಪು ಮಲ್ಪೇರು ಅಂಡ ಕ್ರೈಸ್ತ ಬ್ರಹ್ಮ ವಿಷ್ಣು ಅಂಚನೆ ಶಂಕರನು ನೆನಪು ಮಲ್ಪುನ ಅತ್ತಂಡ ಅಕಲ್ನ ಪ್ರಾರ್ಥನೆ ಮಲ್ತಂಡ ಅಕಲು ಎಂಚಿನೆಲ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ಕೋರ್ಪುನಾರು ಬಾಬನೇ ಆದುಲ್ಲೇರು. ಆರು ಸಮ್ಮುಕೊಡು ಬರೋಡಾಪುಂಡು. ಕೃಷ್ಣಡ ಪರಮಾತ್ಮ ಬರ್ಪೆ ಈ ರೀತಿ ಏರ್ಲ ಒಪ್ಪುಜೇರು. ನಿಕುಲು ಆತ್ಮಲಿಗೆ ಆಸ್ತಿನ ಕೊರ್ರೆ ಯಾನು ಒಂಜೇ ಸಮಯಡ್ ಬರ್ಪೆ ಪಂದು ಬಾಬಾ ತೆರಿಪೋಯರು.
ಬಾಬಾ ಆಸ್ತಿನ ಜೋಕುಲೆ ಕೊರ್ಪೇರು. ಬಾಬಾ ಬಂದು ಒರಿಯಗೆ ಮಾತ್ರ ಪನ್ಪೇರು. ಒರಿ ಶರೀರದ ಅಪ್ಪ ಅದುಲ್ಲೇರು ಕುಡೊರಿ ಆತ್ಮದ ಅಪ್ಪ ಬೇತೆ ಏರ್ಲ ಅಪ್ಪ ಎರ ಸಾಧ್ಯ ಇಜ್ಜಿ. ನಮಕ್ ಈ ಬಾಬಾ ಪಂಡ ಪ್ರಜಾಪಿತ ಬ್ರಹ್ಮರ್ದು ಆಸ್ತಿ ತಿಕ್ಕುಜಿ. ಆಸ್ತಿ ಶಿವಬಾಬಾ ಒರಿಯರ್ದೆ ತಿಕ್ಕುನು. ಬ್ರಹ್ಮ ಬಾಬಲ ಸಹ ಆಸ್ತಿನ ಅರೆರ್ದೇ ಪಡೆಪೇರು. ಆರು ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು. ಸರ್ವೇರ್ನ ಮುಕ್ತಿ ಜೀವನ್ ಮುಕ್ತಿದಾತ ಆದುಲ್ಲೇರು. ಆಯ್ನೆರ್ದವರ ಸುರುಸುರುಕು ಬಾಬನ ಪರಿಚಯನು ಕೊರಡಾಪನು. ಭಲೆ ಪ್ರಾಯದಕ್ಲೆಗ್ಲ ಸಹ ಪಿತಾಜಿ ಬಂದು ಬಂದು ಬಿಡ್ಪೇರು. ಅಂಡ ಅಕುಲು ಅಪ್ಪತ್ತು ಸುರುಸುರು ತಕುಲ ಲೌಕಿಕ ರಡ್ಡನೇದಾದ ಪಾರಲೌಕಿಕ ಅಪ್ಪನೇ ಇಪ್ಪರೆ ಸಾಧ್ಯ. ಈ ಬ್ರಹ್ಮ ಬಾಬಲ ಶಾರೀರಿಕ ಅಪ್ಪ ಆದುಲ್ಲೇರು. ನಿಕುಲು ಜೋಕ್ಲೆನು ದತ್ತು ಮಲ್ತೊಂದೇರು ಪಂಡ ಬಾಡಿಗೆ ಮಲ್ತೊಂದೇರು. ಭಲೆ ನಿಕುಲು ಬ್ರಹ್ಮನು ಬಾಬಾ ಪಂದು ಪನ್ಪರು. ಅಂಡ ಆಸ್ತಿ ಅಂತೂ ಶಿವಬಾಬರ್ದಿ ತಿಕ್ಕುನು. ವಾ ಆಸ್ತಿ ಸದ್ಗತಿದ ಆಸ್ತಿ. ಸದ್ಗತಿ ಅತ್ತನ ಜೀವನ ಬಂಧನದಂತೂ ಮಾತೆಲ್ಲ ಬಿಡುಗಡೆ ಆಪೇರು. ಈ ಸಮಯ ಇಡೀ ಪ್ರಪಂಚದ ಐತ್ಲ ವಿಶೇಷವಾದ ಭಾರತ ರಾವಣನ ಬಂಧನದುಂಡು. ಆತ್ಮಲು ಏಪ ಸುರುಸುರುಕು ಬರ್ಪೇರು. ಅಪಗ ಸುರುಕು ಜೀವನ್ ಮುಕ್ತಿ ಐದು ಒಕ್ಕ ಜೀವನ ಬಂಧನ ಆಪನು. ಸುರುಕು ಸುಖ ಐದು ಒಕ್ಕ ದುಃಖನು ಅನುಭವಿಸೋಡಾಪನು. ಈ ಪಾತಿರನು ಬುದ್ಧಿಡು ಕುಲ್ಲೋಡಾಪನು. ಒವ್ವೇ ದೇಹದಾರನ್ನು ನೆನಪಾಲ್ಪನೇರದವರ ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕ್ಯಾರ ಸಾಧ್ಯ ಇಚ್ಚಿ. ಸಂದೇಶ ಪುತ್ರರ್ಲ ಸಹ ಏರೆಗ್ಲ ಆಸ್ತಿನ ಕೊರ್ಪುಜೇರು. ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಬಾಬಾ ಒರಿಯೇ ಕೊರ್ಪೇರು. ಅಂಡ ಕೆಲವರಿಗೆ ಪ್ರತ್ಯಕ್ಷವಾದ ಕೆಲವರಿಗೆ ಪರೋಕ್ಷವಾದ ಆಸ್ತಿ ತಿಕ್ಕುನು. ನಿಕುಲು ಜೋಕುಲು ಸಮ್ಮುಕೊಡೆ ಬಾಬಾ ಬರ್ಪೇರು. ದಿನ ಪ್ರತಿದಿನ ನಿಕುಲು ತೂವೊಂದುಲ್ಲಾರು. ಬಾಬಾ ಮಧು ಬನೊಡ್ದು ಪಿದೈಗೆ ಓಡೆಗ್ಲ ಪೋಪುಜೇರು. ಈ ಪರತ್ ಪ್ರಪಂಚಡು ದೀತಿನ ಅಂಡಲ ದಾದ ಶಿವಬಾಬಾ ತೆರಿಪೋಯರು. ಎಂಕ್ ಸೊರ್ಗುಡು ಪೋಪುನ ಅತ್ತನ ಸೊರ್ಗುನು ತೂಪುನ ಖುಷಿ ಇಜ್ಜಿ ಪಂದು ಮಿತ್ ಈ ಪ್ರಪಂಚಡು ಓಡಿಗೆ ಪೋಪುನಿ ಎನ್ನ ಪಾತ್ರನೇ ಇಂಚೊಂಡು. ಪತಿತ ಪ್ರಪಂಚಡು ಬರ್ಪೆ ಪ್ರಪಂಚದ ಏಳು ಅದ್ಭುತಡು ಪನ್ಪೇರು. ಏಳು ಅದ್ಭುತ ಉಂಡು ಪನ್ಪೇರು. ಅಂಡ ಐಟು ಸೊರ್ಗುನು ಪನ್ಪುನೇ ಇಜ್ಜಿ. ಸ್ವರ್ಗವಂತೂ ಅಂತ್ಯಡು ಬರ್ಪುನು. ಯಾನು ಪತಿತ ಪ್ರಪಂಚ ಪತಿತ ಶರಡು ಪರರಾಜ್ಯಡು ಬರಡಾಪುನು. ಆಯ್ನೆರ್ದವರ ದೂರ ದೇಶಡು ಪುನಕಲು ಪರದೇಶಡು ಬತ್ತೇರು ಬಂದು ಪನ್ಪೇರು. ಇಂದೆತ ಅರ್ಥನು ನಿಕುಲು ಜೋಕುಲೇ ತೆರಿಯೊಂದರು. ಈತೆ ಪುರುಷಾರ್ಥನು ಮಲ್ತದು ಕೂಡ ನಿಖಿಲ್ನ ದೇಶಡು ಬರ್ಪಾರು. ದ್ವಾಪರದ ಬೊಕ್ಕ ವಾ ಆತ್ಮಲು ಬರ್ಪೇರು. ಅಕುಲು ಪರರಾಜ್ಯ ಪಂಡ ರಾವಣ ರಾಜ್ಯಡು ಬರ್ಪೇರು. ಪಾವನ ಪ್ರಪಂಚೋಡಂತೂ ಬರ್ಪುಜೇರು. ಅಕುಲು ಒಂತೆ ಸುಖ ಒಂತೆ ದುಃಖದ ಪಾತ್ರ ಆದುಪ್ಪುಂಡು. ನಿಕುಲು ಸತ್ಯುಗೊಡ್ದು ಬತ್ತದು ಪೂರ್ಣ ಸುಖವನ್ನು ತೂಪಾರು. ಪ್ರತಿಯೊರಿಯಗ್ಲ ಅಕಲನೇ ಆಯ್ನಂಚಿನ ಪಾತ್ರನೇ ತೆಗೆದನು. ಬಾಬನೇ ಕುಳಿದು ನಿಖಿಲಿಗೆ ಜೋಕುಲಿಗೆ ರಹಸ್ಯ ತೆರಿಪೇರು. ಯಾನ್ ಎಂಚ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಮಲ್ಪೆ ಇಂದೆಟ್ಟು ಸುಖನೇ ಸುಖ ಒಪ್ಪುಂಡು. ಬೊಕ್ಕ ಐಗೋಸ್ಕರ ನಿಖಿಲಿನ ಯೋಗ್ಯ ಅದು ಮಲ್ಪೆ. ಯಾನ್ ಸ್ವರ್ಗದ ಮಾಲೀಕ ಆದುಲ್ಲೆ ಐದು ಬೊಕ್ಕ ಮಾಯೆ ಪೂರ್ಣ ಅಯೋಗ್ಯ ಅದು ಮಲ್ತದನು ಬಂದು ನಿಖಿಲಿಗೆ ತೆರೆದನು. ಇತ್ತೆ ನಿಖುಲು ಏತೊಂಜಿ ಬುದ್ಧಿಹೀನ ಅದು ಬಿಡ್ತಾರೆ. ಎಂಚ ನಾರದನ ಕತೆ ಉಂಡತ್ತೆ ನಿಖುಲು ತಿರಿಯೊಂದಾರು. ಓಡೆ ಮುಟ್ಟ ರಾಜಯೋಗವನ್ನು ಕಲ್ತದ್ದು ಪವಿತ್ರ ಆಪುಜರೋ ಅಡೆ ಮುಟ್ಟ ಭಜನೆ ಮಲ್ಪುನಂಚಿನ ಭಕ್ತರು ಲಕ್ಷ್ಮಿನ ಒರೆಸರೆ ಎಂಚ ಸಾಧ್ಯ. ಮಾತಾ ಶರೀರಧಾರಿ ಅಂತೂ ಭ್ರಷ್ಟಾಚಾರಿ ಆದುಲ್ಲೇರು. ದೇಪಂಡ ಭ್ರಷ್ಟಾಚಾರದ್ದು ಜನ್ಮ ಪಡೆಪೇರು. ನಿಖುಲು ಮುಖ ವಂಶಾವಳಿ ಆದುಲ್ಲರು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು. ಈ ರಚಯಿತ ಅಂಚನೆ ರಚನೆದ ಜ್ಞಾನವನ್ನು ಸ್ವಯಂ ಬಾಬನೇ ಬತ್ತದು ಕೊರ್ಪೇರು. ಮಾತಾ ವಿಷಯನ ಏರ್ಲ ತಿರಿಯೊಂದಿಜೇರು. ಮುಲ್ತುರ್ದು ಪಿದೈ ಪೋಪೇರು. ಒವ್ವಾಂಡಲ ಸಂಘ ತಿಕ್ಕಂಡ ಜ್ಞಾನ ಸಮಾಪ್ತಿ ಅದು ಬಿಡ್ಪುನು. ಆಯ್ನೆಡ್ದವರ ಸಂಘದ ಲೆಕ್ಕ ರಂಗು ಬಂದು ಪನ್ಪೇರು. ಭಲೆ ಮೂಲೆ ಕುಲ್ಲು ಅಂಡ ಪೂರ್ಣ ಬುದ್ಧಿಯೋಗ ಉಪ್ಪುಜಿ ಪೂರ್ಣ ಜ್ಞಾನಲ ಉಪ್ಪುಜಿ ಪಂಡಿತ್ತಂಡ ಸಂಘ ದೋಷರು ಬತ್ತದು ಬುಡ್ದು ಪೋಪೇರು. ಎರೆಗಾಂಡಲ ಒವ್ವಾಂಡಲ ಅಭ್ಯಾಸ ಉಂಡು ಪಂಡಿತ್ತಂಡ ಐತ ಸಂಘ ಮಲ್ಪನಿರ್ದವರ ತಕ್ಷಣ ಆ ಪ್ರಭಾವ ಬೂರುಂಡು. ಮೂಲ ಅಂತೂ ಬಾಬನ ಸಂಘ ಉಂಡು. ಏರು ಬಾಬನ ಅನುಸರಣೆ ಮಲ್ತದ ಬೇತಕ್ಲಿನ ಉದ್ಧಾರ ಮಲ್ಪೇರು. ಅಕುಲೇ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಕೆಲವು ಹೊಸ ಹೊಸ ಜೋಕುಲು ಕೇನು ಇರು. ಬಾಬಾ ಎಂಕುಲು ನೌಕರಿ ಇಂಚಿನೇನು ಬುರ್ದು ಈ ಸೇವೆಡು ಮಲ್ತೊಂದುಲ್ಲ. ಇಂದೆಕ್ ಬಾಬಾ ತೆರಿಪೇರು ಜೋಕ್ಲೆ ದುಂಬು ಪೊಯ್ಲಕನೆ ಮಾಯೆ ಈ ತರಹ ಮೂಗು ಪತ್ತೊಂಡು ಪಾತಿರಣಕೇನೊಚ್ಚಿ. ಈ ರೀತಿ ಮಸ್ತ್ ಜನ ನೌಕರನ ಬುಡ್ದು ಬತ್ತದು ಕೂಡ ಪಿದರ್ದು ಪೋಪೇರುಂದಿತ್ತಂಡ ಅನುಭವಲ ಪನ್ಪುಂಡು. ಈಶ್ವರ್ಯ ಜನ್ಮನು ಪಡೆಂಡಲ ಮಾಯೆ ಒಯ್ತೊಂದು ಪೋಂಡು ಒಂದು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಮಾಯೆದು ಪೆಟ್ಟು ಕೊರ್ದು
ಮೂರ್ಛಿತಾದ ಮಲ್ತು ಬಿಡ್ಪುಂಡು ಅಕಲ್ನ ಬುದ್ಧಿಯೋಗ ಪಿದೈ ಪರತ್ತು ಮಿತ್ರ ಸಂಬಂಧಿಗಳು ಇಂಚಿನಕಲ್ಡ ತಿರುಗೊಂದಪ್ಪುನು ಐನದವರ ಒವ್ವೇ ದೇಹದಾರಿನೊಟ್ಟಿಗೆ ಬುದ್ಧಿಯೋಗವನ್ನು ದಿವಚ್ಚಿ ಬಂದು ಬಾಬಾ ತಿರುಪೋರು. ಈ ಬ್ರಹ್ಮಬಾಬನ ಜೊತೆ ಸಹ ಭಲೆ ಏತೇ ನಿಖಲಿಗೆ ಪ್ರೀತಿ ಇತ್ತಿನಲ್ಲಿ ಸಹ ಮೇರ್ನೊಟ್ಟಿಗೆ ಬುದ್ಧಿಯೋಗವನ್ನು ಜೋಡಿಸವಚ್ಚಿ ಬಾಬನ ನೆನಪು ಮಲ್ಪುಜರ್ ಪಂದಿತ್ತನ ವಿಕರ್ಮ ವಿನಾಶ ಆಪುಜಿ ಒವ್ವೇ ಶರೀರಧಾರಿರ ಪ್ರೀತಿನ ದಿವಚ್ಚಿ ಸತ್ಸಂಗುಡು ಮಾತಾ ಶರೀರಧಾರಲೇ ತೆರಿಪವೇರು. ಓವಾಂಡಲ ಮಹಾತ್ಮನ ಪುದರ್ನ ದೆತನುವೇರೆ ಪರಮಾತ್ಮನ ಪರಂಪಿತ ಪರಮಾತ್ಮನ ಶಿವ ಬಾಬಾ ನಂಗೆ ಓದ ಒಂದುಲ್ಲೇರು ಬಂದು ಪನ್ಪುಜೇರು ಬಾಬಾ ಕುಳಿದು ಜೋಕ್ಲಿಗೆ ತೆರಿಪೋಯರು. ಈ ರಚನೆದರ ಚೈತನ್ಯ ಬೀಜ ಎಂಕುಲಾದುಲ್ಲ ಎನಡ ಇಡೀ ವೃಕ್ಷದ ಜ್ಞಾನ ಉಂಡು. ಈ ಬೀಜವಂತೂ ಜಡವಾದುಂಡು ಚೈತನ್ಯ ಬೀಜವಾದಿತ್ತೆರಡ ತೆರಿಪೊಂದಿತ್ತು ಎನಡ ಅವಶ್ಯವಾದ ವೃಕ್ಷದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಇದು ಬೇಹದ್ದದ ಪಾತೆರಾದುಂಡು. ಈ ಸಮಯಡು ತಮೋ ಪ್ರಧಾನ ರಾಜ್ಯವಾದ ಉಪ್ಪು ನೆರೆದವರ ಅವಶ್ಯವಾದ ಐತ ಶೋ ಇಪ್ಪುಂಡು ಏತು ಮಲ್ಲ ಪುದರ್ನು ದೇವಣೇರು ಜ್ಞಾನೇಶ್ವರ ಗಂಗೇಶ್ವರಾನಂದ ಅಂಡ ಏರೆಗಳ ಆನಂದ ತಿಕ್ಕುಚಿ ಸುಖಲ ಕಾಗವಿಷ್ಟ ಸಮಾನ ಬಂದು ಸನ್ಯಾಸಿನಕಲು ಪನ್ಪೇರು ಅಂಡ ಸ್ವರ್ಗದ ಪುದರ್ನಂತೂ ಮರಪುಜೇರು ಏರ ಅಂಡಲ ಶರೀರ ಪುಡಿಯತ್ತ ಸ್ವರ್ಗಕ್ಕೆ ಪೋಯಿರು ಬಂದು ಪನ್ಪೇರು ಪಿತೃಲೇನು ಲೆಪ್ಪೇರು ಆತ್ಮ ಕೆಲವೆರಡ ಪ್ರವೇಶ ಮಾಡ್ತದೆ ಪಾತೇರುಂಡು ಅಂಡ ಆ ಆತ್ಮ ಎಂಚ ಬರ್ಪುಂಡಿತ್ತಂಡ ಏರ್ಲ ತಿರುವಂಜೇರು ಆತ್ಮ ಎಂಚ ಬರ್ಪುಂಡು ಬಂದು ಏರ್ಲ ತಿರುವಂಜೇರು ಶರೀರಲ ಬೇತೆ ಅದುಂಡು ಸೇವನೆ ಮಲ್ಪುಂಡ್ಲ ಸಹ ಈ ಆತ್ಮ ವಾಸನೆಯನ್ನು ಮಾತ್ರ ದೆತನುಂಡು. ಶಿವಬಾಬಾ ಅಂತೂ ಅಭೋಕ್ತ ಅದುಲ್ಲೇರು ಆರು ಎಂಚಿನೆಲ್ಲ ಸ್ವೀಕಾರ ಮಲ್ಪುಜೇರು ಮಮ್ಮ ಬಾಬನ ಆತ್ಮಲ ಬರ್ಪುಂಡು ಬಂದಿತ್ತಂಡ ಐನು ಸ್ವೀಕಾರ ಮಲ್ಪೇರು ಪಿತೃಳು ಬರ್ನಗ ಆಕುಲು ಐನು ಸ್ವೀಕಾರ ಮಲ್ಪೇರು ಇಂದು ತೆರಿವು ನಂಚಿನ ಪಾತೆರಾದನು ಆಯ್ದವರ ಒರಿಯನ ವಿನಃ ಬೇತೆರ್ಲ ಅಪ್ಪ ಬಂದು ಪನ್ಪುಜೇರು ಬೇರೆಡ್ದು ಆಸ್ತಿ ಎಂಚ ತಿಕ್ಕುಂಡು ಎಂಚಿನಲ್ಲ ತಿಕ್ಕೆರು ಸಾಧ್ಯಚ್ಚಿ ಕ್ರೈಸ್ತಲ ಸಹ ಆಸ್ತಿನ ಕೊರ್ತೆದಾನೆ ಅಕಲು ಯುದ್ಧನು ಮಲ್ತು ರಾಜ್ಯ ಸ್ಥಾಪನೆ ಮಲ್ತೇರು ಕ್ರೈಸ್ತನೆಲ್ಲ ಸಹ ಯುದ್ಧ ಮಲ್ತೇರು ಏಪ ಕಾಸದ ವೃದ್ಧಿ ಅಪಗ ರಾಜಾಧಿಕಾರ ನಡಪೆರೆ ಸಾಧ್ಯ ಕ್ರಿಶ್ಚಿಯನ್ಯರು ರಾಜ್ಯಭಾಗ್ಯನು ಕೊರ್ತೇರು ಪಂಡತ್ತು ರಾಜ್ಯಲ ತಮ್ಮ ಪುರುಷಾರ್ಥದ್ದು ನಾಟಕದ ಯೋಜನೆ ಅನುಸಾರ ತಿಕ್ಕೊಂಡು ಅಂಡ ಮನುಷ್ಯರು ಏರೆಗಳ ದಾಲ ಕೊರೆ ಸಾಧ್ಯ ಇಚ್ಚಿ ಒಂದು ವೇಳೆ ಕೊರೆಯರಡಲ ಸಹ ಅವು ಅಲ್ಪಕಾಲದ ಸುಖ ಇತ್ತೆ ಅಂತೂ ತಮೋ ಪ್ರಧಾನ ಉಂಡು ಮಾಯೆ ಮಸ್ತು ಪ್ರಬಲವಾದುಂಡು ಇತ್ತೆ ಮಾಯದ ಜೊತೆಗೆ ಯುದ್ಧ ಮಲ್ಪಡಾಪುಂಡು ಮಾಯ ಜೀತೆರೆ ಜಗತ್ತಿತ್ತರ ಪೇರು ಮನುಷ್ಯರು ಶಾಂತಿಡು ಉಪ್ಪೆರೆಗೋಸ್ಕರ ಏತೊಂಜಿ ತರೇನು ಹಾಳು ಮಲ್ತೊಂದುಲ್ಲೇರು ಮನಸ್ಸು ಅಂಚನೆ ಶಾಂತವರೆ ಸಾಧ್ಯನೇ ಅಕಲು ಕೆಲವೊಂಜೇನು ಕಲ್ಪೇರು ಐದವರ ಹಿಪ್ನಟೈಸ್ ಮಲ್ತದ್ದು ಮೂರ್ಛಿತರಾದ ಮಲ್ತು ಬಿಡ್ಪೇರು ಇಂದೇರ್ದು ಪರಿಶ್ರಮ ಆಪುಂಡು ಕೆಲವರಿಗಂತೂ ಬುದ್ಧಿ ಹಾಳಾದ ಹೋಪುಂಡು ಒಂಜಿ ವೇಳೆ ಕೆಲವರಿಗೆ ಕರ್ಮ ಬಂಧನೊಡತ್ತನ ಮಿತ್ರ ಸಂಬಂಧಿಗಳು ಇಂಚಿನಕಲು ಕಡೆಕ್ ಪೋಂದಿತ್ತೆರಡ ವಿಕರ್ಮ ವಿನಾಶ ಆಪುಚ್ಚಿ ಬಂದು ಬಾಬಾ ತೆರಿಪೇರು ఆయన ಹೇಳಿದವರ ಬುದ್ಧಿನ ದೇಹದಾರದು ದೂರ ಮಲ್ಪೋಡಾಪುಂಡು ಮಾತೆರಲ್ಲ ಮರತದು ಪೋಲೆ ನಿಕುಲು ಸೈತನ್ನ ನಿಕಲ್ನ ಪಾಲ್ಗು ಪ್ರಪಂಚನ ಸೈತಿ ಲೆಕ್ಕ ಪ್ರಪಂಚನು ನೆನಪು ಮಲ್ಪರ್ ಪಂಡಿತ್ತನ ನಿಕಲಿಗೆ ಶಿಕ್ಷೆ ಆಪುಂಡು ನಿಕುಲು ಪನ್ಪರು ಬಾಬಾ ಯಾನು ಪರತು ಪ್ರಪಂಚದ್ದು ಸೈತು ಪೋತೆ ಯಾನು ಈರ್ನ ಜೊತೆಯಲ್ಲೇ ಪಂದು ಮಿತ್ರ ಸಂಬಂಧಿಕಲು ಇಂಚಿನಕಲ್ನ ಕಡೆ ದ್ಯಾಗ ಪೋಪುಂಡು ಪಂಡ ಬಾಬನ ಜೋಕುಲು ದಾದಾನ ಪೇರು ಯಾನು ಈರ್ನ ಸ್ವಂತ ಅದುಲ್ಲೆ ಪಂಡಿ ಒಕ್ಕ ನಿಕುಲ್ನ ಆ ಬುದ್ಧಿಯೋಗ ಮಿತ್ರ ಸಂಬಂಧ ಕಡೆ ದ್ಯಾಗ ಪೋಪುಂಡು ಒಂದು ಬಾಬಾ ಕ್ವಶನ್ ಜನರು ಪಂಡ ನಿಕುಲು ನಲ್ಲ ಸೈತಿಜರು ಪಂಡ ಅರ್ಥ ಬಾಬನ ಜೋಕುಲ ಇತ್ತಿಜರು ಎಂದಲ ಅರ್ಥ ಮಸ್ತ್ ಜನ ಒಳ್ಳೆಯರು ಅಕ್ಲೆಗ್ ದಿನ ರಾತ್ರಿ ಕರ್ಮ ಬಂಧನದ ಚಿಂತೆನೆ ಒಪ್ಪುಂಡು ನೆನೆಪುಡು ಕುಲ್ಲುಂಡಲ ಸಹ ಅವೇ ಸಂಕಲ್ಪಲು ಬರಂದೊಪ್ಪುಂಡು ಮೂಲು ಬಾಬನ ಜಕ್ಕಿಲಡು ಉಪ್ಪಿರಂದಿತ್ತಂಡ ಸೈತ್ ಪೋಯಿರಂದ ಅರ್ಥ ಆಯ್ದವರ ಬುದ್ಧಿಯೋಗ ಒಲ್ಪಲ ಪಾಯರ ಬಲ್ಲಿ ಸನ್ಯಾಸಿಗಳು ಇಲ್ಲನು ಮಟನು ಬುಡ್ಪೇರಂದಿತ್ತಂಡ ಅಕಲು ಸೈತ್ ಪೋಯಿರಂದ ಅರ್ಥ ಒಂಜಿ ವೇಳೆ ನಲ್ಲ ನೆನಪುಗು ಬರ್ಪುನು ಬಂದಿತ್ತಂಡ ಯೋಗುಡು ಎಂಚ ಒಪ್ಪೇರು ಕೆಲವರು ಕೂಡ ಇಲ್ಲಗ ಬತ್ತು ಬಿಡ್ಪೇರು ಕೆಲವರು ಪಕ್ಕ ಅದುಪ್ಪೇರು ಅಕಲು ಇಲ್ಲನ್ನು ನೆನಪು ಮಲ್ಪುಜೇರು ನಿಕುಲು ಜೋಕುಲ್ನ ಬುದ್ಧಿ ಮಸ್ತ್ ಒಂಚು ವೇಳೆ ಪಿದೈಗೆ ಪೋಪುನು ಬಂದಿತ್ತಂಡ ಎಡ್ಡೆ ಪದವಿನ ಪಡೆಯರು ಸಾಧ್ಯ ಇಚ್ಚಿ ಜೋಕುಲ ಆತರ ಬಂದಿತ್ತಂಡ ಪೂರ್ಣವಾದ ಅನುಕರಣೆ ಮಲ್ಪೋಡಾಪುಂಡು ಒಂತೆಲ ಸಹ ಮೋಹ ಒಪ್ಪೆರ ಬಲ್ಲಿ ಆಂಡ ಏರ್ನ ಅದೃಷ್ಟ ಜೋ ಅಕಲು ಸೈತ್ ಬೊಕ್ಕಲ ಸಹ ಬಾಬನ ಜೋಕುಲ ಬೊಕ್ಕ ಕುಡ ಆ ಕಡೆ ಪಿದರ್ದು ಪೋಪೇರು 5% ಬುದ್ಧಿ ಮೂಲುಪ್ಪುಂಡು ನಾನು 95% ಪಿದೈಡು ಒಪ್ಪುಂಡು
ತಿರುಗೊಂದು ಪುಂಡತ್ತೆ ಅಲ್ಪಲ ತಿಕ್ ಅಲ್ಪಲ ಸಲ್ಲಿಕೆಜ್ಜಿ ಮುಲ್ಪಲ ಸಲ್ಲಿಕೆಜ್ಜಿ ಪಂಡ ಅಲ್ಪಲ ಅಕಲು ಒಪ್ಪುಜೇರು ಮುಲ್ಪಲ ಒಪ್ಪುಜೇರು ಬಾಬನ ಜೋಕ್ಲಾದುಲ್ಲ ಪಂಡ ಬುದ್ಧಿಯ ಸಮಾಪ್ತಿ ಪರತ್ ಪ್ರಪಂಚದ್ದು ಸೈತನಂದು ಪಂಡು ಅರ್ಥ. ಈ ಬೇಹದ ಸನ್ಯಾಸ ವಿರಳವಾದ ಕೆಲವರು ಆತೆ ಬರ್ಪೇರು ಆಕಳಿಗೆ ಪರಿಶ್ರಮ ಆರೆ ಬಲ್ಲಿ ಅಂಡ ಇಡೆಮುಟ್ಟ ಯೋಗುಡು ಹೆಚ್ಚಿನ ಪರಿಶ್ರಮ ಆಪುಂಡು ವಿಧೇಯತಕಲು ಮಸ್ತ್ ತೀವ್ರವಾದ ದುಂಬು ಪೋಪೇರು ಏರ್ಡಲ ಮೋಹ ಪೋಪುಜಿ ಈ ಬಂಧನ ಬಿಡುಗಡೆ ಅಂಡ ಯಾವು ಸೇವೆಡು ತೂಕ ಸೇವೆಂದೆತನುಗ ಪಂದು ತೆರಿಪೋಯರು ಐನು ತೂವಡಾಪನು ಜ್ಞಾನೋಡು ಪಕ್ಕ ಆದುಲ್ಲೆರ ಒಂಜಿ ವೇಳೆ ಕಚ್ಚ ಆದುಲ್ಲೆರಂದಿತ್ತನ ಪತಿ ಶರೀರ ಬುಡ್ನಾಗ ಎಂಚ ಗಾಯದ ಮಿತ್ತು ಉಪ್ಪು ಬೂರ್ಲೆಕ್ಕ ಉಪ್ಪೇರು ಮೂಲಂತೂ ಬಾಬಾ ಪಂದು ಪನ್ಪೇರು ಯಾವು ಕೆಲವರ ಹತ್ತೆ ಪುಲ್ಲೆರು ಬಾಬಾ ಪಂಡ ಯಾವು ಕೆಲವರ ಹತ್ತೆ ಉಪ್ಪೇರು ಎಂದು ಬಾಬಾ ತಿಕ್ಕಂಡಲ ಬೇತೆ ಒವ್ವೆ ಚಿಂತೆ ಪೂಜಿ ಈತು ಸಾಹಸಲ ಬೋಡು ಸತ್ಯ ಹೃದಯ ಇತ್ತದು ಶ್ರೀಮತದ ಮಿತ್ತು ನಡಪಂಡು ಉಪ್ಪೇರು ಅಕ್ಲೇನು ಏರ್ಲ ತಡೆಪೇರೆ ಸಾಧ್ಯ ಅಪ್ಪಜಿ ಪವಿತ್ರ ಆದು ಪುನೆಟ್ಟು ಏರು ವಿಘ್ನೋನ್ ಪಾಡಲು ಸಾಧ್ಯಜ್ಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಅಂಚನೆ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮ ಬಂಧನದ ಚಿಂತೆರಡು ಇಪ್ಪರೆ ಬಲ್ಲಿ ಬುದ್ಧಿನ ದೇಹದಾರಿರ್ದು ದೂರ ಮಲ್ಪಡಾಪುಂಡು ಬೇಹದ ಸನ್ಯಾಸ ಮಲ್ಪಡಾಪುಂಡು ರಡ್ಡು ಬಂಧನರ್ದು ಬಿಡುಗಡೆಯರೆ ಪೂರ್ಣ ನಷ್ಟಮೋಹಿಯಾದ ಪೊಡಾಪುಂಡು ಸತ್ಯ ಹೃದಯ ದಿಯೋಡಾಪುಂಡು ಜ್ಞಾನರು ಶಕ್ತಿಶಾಲಿ ಅಂಚನೆ ಸಾಹಸವಂತರಾದ ಪೋಡು ವರದಾನ ಬಾಬನ ಜೊತೆತ ಅನುಭವ ಮಲ್ತೊಂದು ಪರಿಶ್ರಮನು ಪ್ರೀತಿರಿ ಪರಿವರ್ತನೆ ಮಲ್ಪನಂಚಿನ ಪರಮಾತ್ಮ ಸ್ನೇಹಿ ಭವ ಬಾಪ್ತಾದ ಜೋಕುಲಿಗೆ ತಮ್ಮ ಸ್ನೇಹ ಬೊಕ್ಕ ಸಹಯೋಗದ ಜಕ್ಕಿಲಿಡು ಕುಲ್ಲಂಡ ಗುರಿತ ಕೈತಡೆ ಪಂಡ ಎಂದು ಸಾಧನದ ಕೈತಡೆ ನಮ್ಮ ಎಂಚಿನ ಗುರಿ ಉದ್ದೇಶ ಉಂಡು ಅಡೆ ಲೆತ್ತೊಂದು ಪೋಪುಂಡು ನಿಕುಲು ಜೋಕುಲು ಕೇವಲ ಪರಮಾತ್ಮ ಸ್ನೇಹಿಯಾದ ಜಕ್ಕೆರಡು ಸಮವಾಸವಾದ ಬುಡ್ನಗ ಪರಿಶ್ರಮ ಪ್ರೀತಿಡು ಬದಲಾದ ಬುಡ್ಪುಂಡು ಲವಲೀನಾದ ಪ್ರತಿ ಕಾರ್ಯ ಮಲ್ಪುಲೆ ಬಾಪ್ತಾದ ಪ್ರತಿ ಸಮಯ ಸರ್ವ ಸಂಬಂಧಡು ತಮ್ಮ ಜೊತೆ ಉಪ್ಪೇರು ಸೇವೆಡು ಜೊತೆಗಾರರಾದ ಉಪ್ಪೇರು ಬೊಕ್ಕ ಪ್ರೀತಿರು ಜೊತೆ ಉಪ್ಪೇರು ಸರ್ವ ಸಂಬಂಧದ ಜೊತೆ ನಿಭಾಯಿಸರೆ ಪ್ರಸ್ತಾಪನೆ ಆಪುಂಡು ಮಲ್ಪೇರು ನಿಕುಲು ಕೇವಲ ಪರಮಾತ್ಮ ಸ್ನೇಹಿಯಾದ ಬೊಕ್ಕ ಎಂಚಿನ ಸಮಯ ಅಂಚಿನ ಸಂಬಂಧಡು ಜೊತೆ ಉಪ್ಪುನಗ ಒಂಟಿತನದ ಅನುಭೂತಿ ಆಪುಜಿ. ಸ್ಲೋಗನ್ ಸ್ವ ಉನ್ನತಿ ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ದೀಪುನನೇ ಸಫಲತೆದ ಸಾಧನವಾದುಂಡು. ಅಚ್ಚಾ ಓಂ ಶಾಂತಿ.